ಸಬ್ಸ್ಕ್ರೈಬ್ ಮಲ್ದಿಜೇರು ಸಬ್ಸ್ಕ್ರೈಬ್ ಅಂತಲೇ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಅಂಚನೆ ಬರೀ ದಿಕ್ಕಿನ ಬೆಲ್ ಐಕಾನ್ ಒತ್ತುಲೆ ಯಾಕಂದ್ರೆ ಯಾನು ಮಲ್ ಚಾಪರ್ ಮೆಲ್ಲ ಬರ್ರಿ ಮೆಲ್ಲ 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 इतने गेंक बार के शान बार के शान ने प्रेशर गलत हुआ दे तो समय आड़े दादा मल्पुनु हाय गुड मॉर्निंग वेलकम द चैनल मातिरगला एंचोलर मातिरला गंटे एडम काल अंड इनी ಒಂಜಿ मस्त वर्ष बनली 2 वर्ष अंड 2 वर्ष अंड 2 वर्ष बक यानी कांडे फुल बिजी आयनी दादा पंड इनी मकले स्कूल बोरेंडु स्कूल बोदु एग्जाम बरेरेंडु अंचादु फुल अंचादु बेग बेग पूरा चाक तिंडी पूरा मल्पर दीते विजिल आपुनु टೊಮೆಟೊ ರೈಸ್ मल्परे गंदीते बत्तोलु नायकी ಒಂಜರೆ ವರ್ಷ ಶಾಲೆಗೆ ಹೋದೆ ಈ ಸರ್ತಿ ಶಾಲೆಗೆ ಇತ್ತೆ ಸ್ಕೂಲಿಗೆ ಹೋದ ಎಕ್ಸಾಮ್ ಬರೆಯೋದು ಬೊಕ್ಕ ಮಧ್ಯಾಹ್ನ ಮಾತ್ರ ರೆಡ್ ಎಕ್ಸಾಮ್ ಉಂಡು ಕನ್ನಡ ಇಂಗ್ಲೀಷ್ ಲ EVS ಲ ಉಂಡು ರೆಡ್ ಅಂಚ ಫುಲ್ ರೆಡಿ ಆಗುದಿಲ್ಲ ತಮ್ಮನು 100 to 100 ಅದ ಕಲ್ದಲು ಸುಮಾರು ಬರ್ಕೊಂಡು ಅಂಚ ಅದು ಅಂತ ಟೆನ್ಷನ್ ಇಚ್ಚಿ ಬರ್ಕೊಂಡು ಅದೇ ಎಕ್ಸಾಮ್ ಸ್ಕೂಲ್ ಬಂದು ಗೊತ್ತಾಯ್ಬೇಕ ಫುಲ್ ರೆಡಿ ಆಗ್ತೀನಿ ಕಾಂಡೆ ಬೇಯ ಓದರಿಸಿದಲು ಇಲ್ಲದ ಒಂದು ಅಕ್ಕಿ ಯಾರಿತುಜಿ ಈ ಸಮಯ ಇಲ್ಲಡಿತದ ಅಕ್ಕಿ ಯಾರಿತುಜಿ ಹೇಳ್ಬೇಕ ಮಸ್ತ್ ಮೇಲೆ ಗೊಕ್ಕಲ್ಲ ಯಾನು ಕಾಂಡೆ ಕಾಂಡೆ ಮಸ್ತ್ ಬಿಸಿ ಆಯ್ತು ಡ್ಯಾ ಪಂಡ ಅಲ್ಲಿಗೆ ಅಲ್ಲಿ ಶಾಲೆ ಕೊಡೋದು ಫುಲ್ ರೆಡಿ ಆದವಡು ಟಿಫಿನ್ ಅವಡು ಅಲ್ಲ ಮೀದು ಪೂರ ಆತದು ಎನ್ನಲ್ಲ ಅದೇ ಸೋಮವಾರ ಅನ್ಸತ್ತೆ ಏನು ಕಾಂಡೆ ಮೀತೆ ಮೇಡಮ್ ನ ಅನಿಸಿಕೆ ದಾದಲ್ಲಿ ಕೇನ್ ಗೈನಿ ಸ್ಕೂಲ್ ಹೋಗಿನ ಬಗ್ಗೆ ಪಲ್ಲ ಮೇಡಮ್ ಏನ ಪಲ್ಲ ಬಲ್ಲೆ ತೆಲ್ಪರ್ ಬಂದಿದೆ ಯಾನ್ ತೆಲ್ಪರ್ ಬನ್ನಿ ಪಲ್ಲ ಸ್ಕೂಲ್ ಬರ್ಲಿಲ್ಲ ಏನ ಒಂದು ನೀನಿ ಏನು ಬನ್ನಿ ಅಲ್ಲಿ ಪಲ್ಯ ಕೇಂಡೆ ದಾದಂಡಲ್ಲ ಆ ಪಲ್ಲ ಪಲ್ಲ पन इनेंक खुशी आननेक प्राइस ना कुर्तिकेर इजनला ಒಂಜರೆ ವರ್ಷ ಅಂದೆ ಅಕ್ಲೆಂತು ಒಂದೆ ಅಕ್ಲೆ ಎಂಚಾತರ ಈ ಗುರ್ತದಿಕ್ಕನೆ ಮಲ್ಲಲ ಗುರ್ತದಿಕ್ಕಲು ಮೊಲ್ ದುಂಬು ಇಂಚೆತ್ತಲು ಈ ಇಂಚಾತಲು ಅದಮನು ಅಂಚ ಪೂರ ಜಕ್ಲ ಮೀಟಿಂಗ್ ಪುಡು ಮೀಟಿಂಗ್ ಯಾಂಪೋತ್ ಯಾರ್ ಹೋಗ್ತೀರ ಅಂಚ ಇತ್ತೆ ಜೋಕುಲ್ ಪೂರ ಒಂತೆ ಬರ್ತಿಯಾ ತ ಪೂರಲ್ಲ ಲಾಕ್ಡೌನ್ ಆಯ್ಬೇಕ ಸ್ಕೂಲ್ ಸ್ಟಾರ್ಟ್ ಆಯ್ಬೇಕ ಅಂಚೆನೆ ಕೂಡ ದೂರ ಲೆಕ್ಕನೆ ಆವ ಪಾಪ ಪೂರ इतने गेंक बार के शान ने प्रेशर गलत हुआ दे तो समय आड़े एक यार मीर पूरा रेडी आते इतने कुंटु बाड़ंदे फर्स्ट दादी गोतंडे मस्त दिन शाले पोपिने थे एक फर्स्ट देरे कई मिगदु बुक पूरा पूजा ಮಾಡ್ತದ ಒಕ್ಕ ಶಾಲೆ ಹೋಗಿ ಬ್ಯಾಗ್ಗಳ ಪೂಜೆ ಮಾಡ್ತದ ಅವೇ ತಿಂದು ಹೋಗಿ ಪೂರ ಕಲ್ದೆ ಆಂಡ ಶಾಲೆ ರೆಂಚ್ ಬರ್ಪುಣ ಅಂತ ಗೊತ್ತುಜ್ಜಿ ಸ್ಥಿರಾದ ಟೀಚರ್ ಅಂತ ಮತ್ತೆ ಐಕ್ ಟೀಚರ್ ತೂಂಡ ಪೋಡಿ ಹಾಕು ಟೀಚರ್ ನ ತೂದು ಹೋಗ್ನು ಮದತ್ ಹೋಗ್ನ ಅಂದು ಪೂರ ಅವಳ ಪೋಡಿಗೆ ಹಾಕುನು ಕೈತಲೆ ಕೋಡಿಗೆ ಅಂತ ಬರೆಯೋಡಾದಿತ್ತು ಅಪ್ಪದಿ ಪೂರಲ ಕೋಡಿಗೆ ಹಾಪುಡು ಎಂದೆ ಒಂದೊಂದು ಕೋಡಿ ನಂಚ ದಾಲೆಜಿ ಪೋದು ಕ್ಲಾಸ್ ಮಂದು ಬರೆಯನಾಡು ಬೊಕ್ಕ ಗಂಟೆ ಇದೆ ನನ್ನ ಕಪ್ಪು అయితే ಚಹಾ ಪರ ರೆಡಿ ಮಾಡ್ತಾರೆ ಗಂಟೆ ಎಡಮರೆ ಅಂಡು ಒರ್ಮರೆ ಅಂಟದಲ್ಲೇ ಸ್ಕೂಲ್ ಡುಪ್ಪೊಡ್ ಮಂತೀರು ಅಂಚಾದು ಇದೆ पूरा रेडी मंतदे अन्निक्ले बक दिक्ते मातेरगला बाय तले ರೈಸ್ ಆತ ಟೊಮೆಟೊ ರೈಸ್ ಮತ್ತೆ ನಾನು ಅಲ್ಲಿ ಕೊದ್ದು ಲೇಟ್ ಆಗುತ್ತೆ 2:30 ಗಂಟೆ ಅಲ್ಲ 1:30 ಗಂಟೆಗೆ ಅವಳು ಕೊಡಿ ಲಂಚ್ ಪಿದಾರ್ದು ಪುರಾಣಗ ಕರೆಕ್ಟ್ ಆಗುದು ಬಾಯ್ ಇತೆ ಶಾಲೆ
ಪೋರೆಗ್ ರೆಡಿ ಆಂದುಲೆ ಒಂಜಿ ಬಾಕಿಂಡು ಒಂದು ದೇರೆಕ್ ದೀದು ಪೂಜೆ ಅಂತಾರೆ. ಮಧ್ಯಾಹ್ನ ಆಂಡ್ ಅಲ್ಲಿ ಶಾಲೆ ಬರ್ಪಿನ ಪೊರ್ತಾಂಡ್ ಅಂಚಾದಲ್ಲೇನು ಕಾಪುಂಡು ಬರ್ಸಲ ಮೂಲಂಡು ದಾಲ ರೈನ್ ಕೋಟ್ ದಾಲ ಕೊಂತುಜೋಲ ಐಕೋಸ್ಕರ ಒಲ್ಲ ಬರ್ಸ ಬರ್ಪುನದಂದು ತೂಪಿನ ತೂನಂಗ ಬತ್ತೋಲ್ ತುಲೆ ವಿತಿನ್ ಸೆಕೆಂಡ್ ಡೇ ಬತ್ತೋಲು ಏನ ದಾದ ಅನ್ಲ ಅಭಿಪ್ರಾಯ ಅನಿಸಿಕೆ ದಾದಾಪುರ ಏನುಗ ಬರಬೇಕು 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 ಏನಾಂಡು ಏನಾಂಡು ಸಾಕಾಂಡು ఏ ఎగ్జామ్ ఏం చెప్తుందియా అయ్యో ఫస్ట్ పోదు నీరు కన్నీ నీరా సరి నీరు ಬೇಗ ಪರ್ದು ಹೆಂಗೆ ಎಕ್ಸಾಮ್ ಏನ್ చెప్తున్నందు పొరపాను ఫస్ట్ పోయి చా కన్నీ చానా మెల్ల బరు మెల్ల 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 ఎగ్జామ్ ఏం చెప్తున్నందు పాను ఫస్ట్ ఎగ్జామ్ ఏం చెప్తున్న పాను ఆడా ఇతే పని ఎగ్జామ్ ఏం చెప్తున్నాను ಹಬ್ಬ ಹಬ್ಬ ಇತ್ತೊಂದು ಸಮಾಧಾನ ಆಡು ఇతే ఫస్ట్ ఎగ్జామ్ ఏం చెప్తున్నాను పను ఇంకోరా ಎಂಕ ಸಾಕಾತುಡು ಎಂಕ ಚುಚ್ಚು ಪೋಡು ಮಡೆಬಾಡತ್ತೆ ಅತ್ತಿಗರ್ಲ ಇತೆ ಪಾನಿ ಎಕ್ಸಾಮ್ ಏನ್ చెప్తున్న ಬಂದು ಅನಿಕ್ಲೆ ತುಯಾರತೆ ಎಕ್ಕಾಡ್ ಬೈದೋಲು ಎಕ್ಕಾಡ್ ದಿಂಚಿಗೆ ಏನಂದುಲ್ಲ ಯಾನ ಎಕ್ಸಾಮ್ ಏನ್ చెప్తున్నా ಎಕ್ಸಾಮ್ ಏನ್ చెప్తాడు ಎಕ್ಸಾಮ್ ಏನ್ చెప్తాను ಮೋಲು ಒಂಜೊಂಜಿ ಪಂದು ಯಾನ ಅಲ್ಲಿ ಬೇಗ ಪನ್ನೋಡ್ಕೊಂಡು ಅಲ್ಲಿ ಕೇಂಜನ್ ಪೂರ ಹಾಕೋರೊಂದಿರ್ಲೆ ಇತ್ತೆ ಮೀನಿ ಅಲ್ಲಿ ಜೆತ್ತೊಳ್ಳೋಡದ 7:30 ಗಂಟೆ ಮುಟ್ಟ ಲಕ್ಕುಜುಲು ಅಲ್ಲೇ ನಿತ್ಯ ಜಪ್ಪರ ಉಪ್ಪಿಲ್ಲ ಇದೆ ಎಲ್ಲ ಕೂಡ ಎಕ್ಸಾಮ್ ಒಂದು ಪಕ್ಕಡೆ ಅಂಚನೆ ಪೂರೆ ಕ್ಲಾಸ್ ಆತವನು ಅವು ಕೊರ್ಲೆ ಇಂಕ ಪನ್ಪಾನು ಒಂದು ಕೊರ್ಲೆ ಪನ್ಪ ಇತ್ತೆ ಬಾರ್ಲೆ ಪನ್ಪೋ ರಡ್ಡ ಕೆಪ್ಪೆ ಪಟಕ ಪತ್ತಾದಕ್ಕೆ ಇತ್ತೆ ಪನ್ ಎಕ್ಸಾಮ್ ಏನ್ చెప్తాను ಎಕ್ಸಾಮ್ ಬರಪಿಲకపోతే ಎಕ್ಸಾಮ್ ಎಂಚ ಬರಿತಾ ಅಂದಕ್ಕೇನೆ ಎಕ್ಸಾಮ್ ಎಂಚ ಬರಿತಾ ಅಂದಕ್ಕೇನೆ ಏನ್ చెప్తాను ಎಂಕ ಟೀಚರ್ ಇರ್ತದ ಪೋಡಿಗೆ ಪೋಡಿಗೆ ಅದಾದ ಬರ್ತಾ ಬನ್ನಿ ಒಕ್ಕ ಟೀಚರ್ ತುನಗ ಪಾಪ ಐತೆ ಒಕ್ಕ ಪೂರ ಬರೆಯದಿದೆ ಈಸಿ ಇತ್ತದ ಅಂದು ಗೊತ್ತುಜಿ ಎಲ್ಲದ ತೋಡು ಎಲ್ಲದು ಎಕ್ಸಾಮ್ ಕನ್ನಡ ಪಕ್ಕ ಮ್ಯಾಥ್ಸ್ ವಾ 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 ಮ್ಯಾಥ್ಸ್ ಅನ ಮ್ಯಾಥ್ಸ್ ಪಂಡ್ರೇಜ್ ಮ್ಯಾಥ್ಸ್ ಪಂಡ್ರೇಜ್ ಮ್ಯಾಥ್ಸ್ ಹುಷಾರ್ಲು ಅಂಚದ ಮ್ಯಾಥ್ಸ್ ಇದಮ್ಟ ಕಲ್ಪಾದ ಜಲ್ಲಿಗ್ ನನ್ನ ಕಲ್ಪವಡು ಎಲ್ಲಿ ಫೋನಂಗ ಕಲ್ಪಂದ್ರೆ మన ಮ್ಯಾಥ್ಸ್ ಮಸ್ತ್ ಹುಷಾರ್ಲು ಅಂಚದ ಅಂದಾಲ ಪಂಡ್ರೆ ಹೋಗ್ ಜನ ಕನ್ನಡ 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 ಎಲ್ಲ ಕನ್ನಡ ಇನಿ ಎಂಕ್ಲೆಗ ಅಟೀಲ್ ಒಂದು ಏನ ಟೊಮೆಟೊ ಸಾರ್ಲ ಹಿಡ್ದಕ್ಕ ಬೀನ್ಸ್ಲ ಇನ್ನು ಮೀನ್ ತಿನ್ಪುಜ ಸೋಮವಾರ ಅಂಚದು ಇನಿ ಎಂಕ್ಲೆ ಪ್ಯೂರ್ ವೆಜ್ ನನ್ನೈತೆ ಒನಸ್ ಮಂತದು ಹಿಡ್ದಕ್ಕ ಜೆತ್ತದು ಬೊಕ್ಕ ಕೂಡ ಕಲ್ಪಾರಂಡು ಹಿಡ್ದಕ್ಕ ಏನ ಸುಮಾರು ಬೇಲೆಂಡು ಪೂರ ಇಲ್ಲದ ಪೂರ ಬೇಲೆಂಡು ಹೊರ ಮನೆ ಬಂದು ಕುಲ್ಲೋರ ಬೊಕ್ಕ ಕೂಡ ಕಲ್ಪಾರಂಡು ಅವುದಾಲ ಪ್ರಿಪೇರ್ ಕನ್ನಡ ಚೂರ್ಲ ಕಲ್ಪಾದುಜಿ ನನ್ನ ಕಲ್ಪಾಡು ಪಂಡ ಇ.ವಿ.ಎಸ್ ಒಂಚೂರು ಕಷ್ಟ ಇತ್ತು ನಂಚದ ಅವೇನು ಕಲ್ಪೊಂದಿತ್ತೆ ಈತ ನನ್ನ ಪೂರ ಮಲ್ಲ ಎಕ್ಸಾಮ್ ಪೂರ ಆಯ ಬೊಕ್ಕ ತಿಕ್ಕುವೆ ನನ್ನ ಎಲ್ಲದ ಒಂಜಿ ಎಕ್ಸಾಮ್ ಲಾಸ್ಟ್ ಅವೆದಕ್ಕ ಅವೆಡ್ದು ಬೊಕ್ಕ ಅವೆಡ್ದು ಮಾತಿರಗ್ಲ ಬಾಯ್ ಅದೊಂಟ ಮಾತಿರಗ್ಲ ಬಾಯ್ ಅದಕ್ಕ ಮಾತಿರಗ್ಲ ಬಾಯ್ ಚಾನಲ್ ಸಪೋರ್ಟ್ ಮಾಡ್ಪ್ಲೆ ಏರು ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ದು ಜೇರು ಸಬ್ಸ್ಕ್ರೈಬ್ ಮಾಡ್ಪ್ಲೆ ಲೈಕ್ ಮಾಡ್ಪ್ಲೆ ಶೇರ್ ಮಾಡ್ಪ್ಲೆ ಅಂಚನೆ ಬರೀ ಬಿತ್ತಿನ ಬೆಲ್ ಐಕಾನ್ಲು ಒತ್ತುಲೆ ದ್ಯಾಪಂಡ ಯಾನು ಮಲ್ತಿನ ಮಾತಾ ವಿಡಿಯೋಸ್ಲ ನಿಗಲೈ ಫಸ್ಟ್ ನೋಟಿಫಿಕೇಶನ್ ಬರ್ಕೊಂಡು ಅಂಚಾದು ಮಾತಿರಗ್ಲ ಟಾಟಾ ನೆಕ್ಸ್ಟ್ ವಿಡಿಯೋ ತಿಕ್ಕೆ ಐತಿ